ಚೆನೆ ಆಜು ಗಂಟೆ ಬಕ್ಕ ಪೊತ್ತು ಕಂತಿ ಬಕ್ಕ ಕುಜಾಲನ್ನು ಇಲ್ಲದಲ್ಲ ಬರ್ಚೋಜಿ ಕುಜಾಲ ಕೊಡು ಓಣಲ ವಸ್ತು ದೆತ್ತೊಂಡೆನ ಅತ್ತ ನಾಡ ಇಂಚಿ ನಾಡಲೊಂಜಿ ಮನ್ಪೆರ್ ನಿಕ್ಲಿಗೆ ಒಂಜಿ ಏರ್ ನಾಡಲೊಂಜಿ ಸಪೋರ್ಟ್ ಬೋರ್ಡು ಇರು ಆಂಡ ಪಾಪ ಇಲ್ಲಡೆ ಪೇರು ಬೇಲೆ ಕರೆಕ್ಟ್ ತಿಕ್ಕೊಂದು ಪೂಜಿ ಅತ್ತು ನಾಡ ಒಂಜಿ ಸ್ವಂತ ಬಿಸ್ನೆಸ್ ಮಂತದು ಪೇರು ಆಂಡ ಅಕ್ಲೆಗ್ ಸಕ್ಸಸ್ ಬರ್ಪುಜಿ ಅಲ್ಲ ಅಕ್ಕನ ಒಂಜಿ ವರ್ಕ್ಡ್ ಸೊ ಆ ಒಂಜಿ ವರ್ಕ್ಡ್ ಸಕ್ಸಸ್ ಬರೋಡು ಚೂರಾಣಲು ಅಂತ ಹೆಲ್ಪ್ ಆವಡ ಪಣ್ಣದು ಎನ್ನ ಮೇನ್ ಇಂಟೆನ್ಷನ್ ದೇಪಣ್ಣ ಎಂಕಲೆಡ್ಡೆ ಆಪಿ ಖಾಲಿ ಎನ್ನ ಒಂಜಿ ವೀಡಿಯೋ ತೂದು ಖಾಲಿ ಮಕ್ಕಳು ತೂವೊಂದಿಲ್ಲ ತಂದು ಎನ್ನ ವೀಡಿಯೋದೊಟ್ಟಿಗೆ ನಿಕ್ಲೆಗ್ಲ ಬೆನಿಫಿಟ್ ಆಗ ಜನಕ್ಕೆ ಕಲ್ತು ದುಪ್ಪೇರು ಆಂಡ ಪಾಪ ಇಲ್ಲಡೆ ಪೇರು ಬೇಲೆ ಕರೆಕ್ಟ್ ತಿಕ್ಕೊಂಡು ಕುಂಜೆ ಕಷ್ಟ ಬನ್ನ ಕತ್ತು ಸುಕೋಟ್ಲು ನಮ್ಮ ಪ್ರತಿ ದಿನ ನಮ್ಮ ದೇವರನ್ನು ಸ್ಮರಣೆ ಮಂತೊಂದು ಉಪ್ಪುಡು. ನಮಸ್ತೆ ಮಾತೆ ಇಂಚೊಲ್ಲರು ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಇನಿ ಥರ್ಸ್ಡೇ ಸೊ ಯಾನು ಮುರಣಿ ಮಂಡೆ ಬಂದಿತ್ತೆ ಅನ್ನಿಕ್ಲೆಗ್ ಥರ್ಸ್ಡೇ ದಾನಿ ಯಾನು ವಾಸ್ತು ಟಿಪ್ಸ್ ಅಂಚೆನೆ ಲಾ ಆಫ್ ಅಟ್ರಾಕ್ಷನ್ ದ ಅಂಚೆನೆ ಮ್ಯಾನಿಫೆಸ್ಟೇಷನ್ ದ ನಂಬರ್ ಪನ್ಪೆ ಪಂಡದು. ಸೊ ಇನಿತ ಬ್ಲಾಗ್ ನಿಕ್ಲೆಗ್ ವಾಸ್ತು ಟಿಪ್ಸ್ ಪ್ಲಸ್ ಮ್ಯಾನಿಫೆಸ್ಟೇಷನ್ ನಂಬರ್ ದ ಪನ್ಪೇನು ನಿಕ್ಲೆಗ್ಲ ಐಟ್ ಮಸ್ತ್ ಬೆನಿಫಿಟ್ಸ್ ಉಂಡು ಅಂಚ. ಸೊ ಏರ್ ಮಾತ ಯಾನ್ ಪಂತಿನ ಲಾಸ್ಟ್ ಟೈಮ್ 369 ದ ಟೆಕ್ನಿಕ್ ಯೂಸ್ ಮಂತೊಂದುಲ್ಲಾರು ಪನ್ನೆ ಅಂಚೆನೆ ಆಲ್ರೆಡಿ ಯಾನು ಅವು ಪಂಡದು 2 ವಾರ ಆಂಡ್. ಸೊ ನಿಕ್ಲಿಗೆ ರಿಸಲ್ಟ್ ಎಲ್ಲ ತೋಜೊಂದು ಉಪ್ಪು ಬಕ ಇನಿತ ಬ್ಲಾಗ್ಲ ಫಸ್ಟ್ ಯಾನ್ ಅವೇನೆ ಪನ್ಪಿನಿ ಪಾಸಿಟಿವ್ ಅದೇ ಥಿಂಕ್ ಮನ್ಪುಲೆ ಅಪಗ ನಿಕ್ಲಿಗೆ ಪಾಸಿಟಿವ್ ಅದೇ ರಿಸಲ್ಟ್ ಬರ್ಪುನು ಈ ಒಂಜಿ ಟೆಕ್ನಿಕ್ ಯೂಸ್ ಮಂತ್ ನಾಂಡ. ನೆಗೆಟಿವ್ ಥಿಂಕ್ ಮಂತ್ ನಾಂಡ ರಿಸಲ್ಟ್ 0 ಉಪ್ಪುನು. ಸೊ ನಿಕ್ಲು ಒಬೇ ಒಂಜಿ ನಂಬರ್ ಫಾಲೋ ಮನ್ಪುನಾಗ ಮ್ಯಾನಿಫೆಸ್ಟೇಷನ್ ದ 100% ಐಟ್ ಬಿಲೀವ್ ಮನ್ಪುಲೆ ಈ ಒಂಜಿ ನಂಬರ್ಸ್ ಇಂಕ್ಲೆ ಮಿರಾಕಲ್ ಟೈಪ್ ಒಂಜಿ ವರ್ಕ್ ಆಪುಂಡು ಪಂಡದು ಟ್ರಸ್ಟ್ ಮಂತದ ಒಂದು ಟೆಕ್ನಿಕ್ ಯೂಸ್ ಮನ್ಪುಲೆ ರಿಸಲ್ಟ್ ನಿಕ್ಲೆಗ್ ಮಿರಾಕಲ್ ಟೈಪ್ ಬರ್ಪುಂಡು ಅಂಚ. ಸೊ ಇನಿಯನ್ನ ಅಟಿಲ್ದೊಟ್ಟಿಗೆನೆ ವಾಸ್ತು ಟಿಪ್ಸ್ ಪ್ಲಸ್ ಮ್ಯಾನಿಫೆಸ್ಟೇಷನ್ ನಂಬರ್ ಕೊಪ್ಪೆ. ವಿದೌಟ್ ವೇಸ್ಟಿಂಗ್ ಎನಿ ಟೈಮ್ ಲೆಟ್ಸ್ ಸ್ಟಾರ್ಟ್. ಥರ್ಸ್ಡೇ ಅಪ್ಪಗ ಟರ್ಮರಿಕ್ ಪೌಡರ್ ಬೊಕ್ಕ ಸಾಲ್ಟ್ ಪೌಡರ್ ಪಾಡ್ದು ನೆಲ ಒರೆಸೋಡು ಅಪ್ಪಗ ಸಕಾರಾತ್ಮಕ ಶಕ್ತಿ ಉಲಾಯಿಗೆ ಬರ್ಪುಂಡು. ಗುರುವಾರ ಶುಕ್ರವಾರ ದಾನಿ ಮನ್ಪುಲೆ ಪಾಸಿಟಿವ್ ಎನರ್ಜಿ ಬರ್ಪುಂಡು. ಮಂಜಲ್ದ ಪೊಡಿ ಬೊಕ್ಕ ಉಪ್ಪುದ ಪೊಡಿ ಪಾಡ್ದು ನೆಲ ಒರೆಸೋಡು ಬೊಕ್ಕ ಏನು ಮುರಣಿ ಬಂದಿತ್ತೆ ತನಿಕ್ಲಿಗೆ ಮಂಜಲ್ದ ಪೊಡಿ ಆಮಿಟಿ ತಡ್ಡೆ ಹಿಡಿದು ಇದು ಫೂ ಒಂದು ಉಲಾಯಿಡ್ದು ಉಂಟು ಪಿದೆಗೆ ಉರ್ಪೋಡು ಅವಲ ಮನ್ಪುಲೆ ಎಟ್ಟೆ ರಿಸಲ್ಟ್ ಉಪ್ಪುಂಡು ಪಾಸಿಟಿವ್ ರಿಸಲ್ಟ್ ಉಪ್ಪುಂಡು. ನಾವು ಮಂಜಲ್ದ ಪೊಡಿ ಬೊಕ್ಕ ಉಪ್ಪುದ ಪೊಡಿ ಪಾಡ್ದು ನೆಲ ಪೂರ ಒರೆಸಿಯಾನು ಆಂಡ್ ಕಾಂಡದ ಹಂಚಿನ ಕೂಡ ಬೈಯಲ್ಲ ಮನ್ಪೆ ಪೂಜಾನಗೆಲ್ಲ ಕೂಡ ಒರೆಸಿಯಾನು ಬೇಗ ಬೇಗ ಒಲ್ಲಿ ಬಾಳೆನ ಬೇಕದು ಉಪ್ಪು ಕಲಿಸಿ ಮನ್ಪೇನು ಐತ ನಡುಟೆ ನಿಕ್ಲಿಗೆ ವಾಸ್ತು ಟಿಪ್ಸ್ ಎಲ್ಲ ಕೊಡ್ಪೇನು. ಎನ್ನ ಮಗಕ್ಕೆ 1 ತಾರೀಕು ಮುಗಿಯುಂಡೆ ಮಲ್ಲಾಯಿಗೆ ಎಕ್ಸಾಮ್ ಇನ್ನಿಲ್ಲ ಇಲ್ಲಡೆ ಉಳ್ಳೇ ಐದ ಕಾಯಿನೊಂಜಿ ತುಲಬರ್ ಉಂಡು ಸುಬ್ರಹ್ಮಣ್ಯಡು ಕೊರ್ರೆ ಇದಕ್ಕೊಂದು ಸುಬ್ರಹ್ಮಣ್ಯಗೂ ಪೋಡು. ರಾಜನ ಪ್ರದೀಪ್ದಾಂಡ್ ಈತೆ ಉಪ್ಪು ಬೇಯರೆ ದೀತೆ ಆಯ್ತಾ ಮಿಡ್ಲಿಡ ನಿಕ್ಲೆಗೆ ಒಂಜಿ ರಿಚುವಲ್ ನಂಬರ್ ಒಂಜಿ ಪನ್ಪೆನ್
ದಾದಂದು ಪನ್ನಗ ಮಸ್ತ್ ಜನತ ಲೈಫ್ ಒಂಜಿ ನೆಗೆಟಿವ್ ಎನರ್ಜಿ ಇಪ್ಪುಂಡು ಅಂಚನೆ ಇಲ್ಲಗ್ಲ ನೆಗೆಟಿವ್ ಎನರ್ಜಿ ಇತ್ತನಾಡ ಓವ್ಲ ಒಂಜಿ ಆಪುನ ಬೇಲೆ ಆಪುಜಿ ಬ್ಲಾಕೇಜಸ್ ಉಪ್ಪುಂಡು. ಸೊ ನಿಕಲ ಇಲ್ಲಡಾವಡು ಅತನ ಆಫೀಸ್ ಡಾವಡು ನೆಗೆಟಿವ್ ಜನಕುಲು ಇತ್ತನಾಡ ಅತನಾಡ ಇಲ್ಲಗ ಬನ್ನಗ ನಿಕ್ಲೆಗ್ ಒಂಜಿ ಹುಷಾರಿಜ್ಜಂದೆ ಪೂರುನು ನೆಗೆಟಿವ್ ಎನರ್ಜೀಸ್ ಇತ್ತನಾಡ ಐಡ್ದೊಂಜಿ ಮುಕ್ತಿ ಆಯರಂಜಿ ರೆಮಿಡಿ ಪನ್ಪೇನು ಅವು ದಾದಂದು ಪನ್ನಗ ಎವ್ರಿ ಸ್ಯಾಟರ್ಡೆ 12 days ಮನ್ಪುಲಿ ಒಂದು ರೆಮಿಡಿ ಒಂಜಿ ತಿಪ್ಪಿಲ ಪತ್ತೊಂದು ಬೈಯದ ಪೊರ್ತೊಂಜಿ ಪಿದೆ ತಡ್ಡೆ ಹಿಡ್ದಿಲ್ಲಿ ಐಡ್ದ ಒಂಜಿ ವೈಟ್ ಪೇಪರ್ಡ್ ರೆಡ್ ಇಂಕಡ್ ಬರೆಯೋಡು ಐ ಆಮ್ ರಿಮೂವಿಂಗ್ ಆಲ್ ನೆಗೆಟಿವ್ ಎನರ್ಜೀಸ್ ಫ್ರಮ್ ಮೈ ಹೋಮ್ ಫ್ರಮ್ ಮೈ ಮೈಂಡ್ ಫ್ರಮ್ ಮೈ ಆಫೀಸ್ ಪಂಡದು ಐಟ್ ಬರೆದು ಬಕ ಐತ ಮಿತ್ತಡು ಒಂಜಿ ಐನ್ ರೋಸ್ ಪೆಟಲ್ಸ್ ಮೂಜಿ ಕರ್ಪೂರ ರೆಡ್ ಲವಂಗ ಐತ ಮಿತ್ತು ದೀದ್ ಪೊತ್ತದು ಆ ತಿಪ್ಪಿಲದ ಮಿತ್ತು ಬರ್ನ್ ಮಂತದ್ದು ಬುಡೋಡು ಐಡ್ದ ಕೈತ ಪೊಡಿ ಉಂಡತ ಅವು ಆ್ಯಶ್ ಹಾಪುಣತ ಐಡ್ದ ಕೊಂಚ ಪಿದೆಗ್ ರಟ್ಟವಲಿ ಫೂ ಮಂತ್ ಉರ್ಪೊಲಿ ಈಜಿನಂಡ ಪ್ಲಾಂಟ್ಗೆ ಪಾಡ್ಲೆ. ಸೊ 12 days ಮಂತದಲ್ಲಿ ಸೊ ನಿಕ್ಲ ಇಲ್ಲಾಗ ಒವೇ ಒಂಜಿ ನೆಗೆಟಿವ್ ಎನರ್ಜೀಸ್ ಇತ್ತನಾಡ ಅತನಾಡ ಆಫೀಸ್ ನೆಗೆಟಿವ್ ಜನಕ್ಕಲು ಇತ್ತನಾಡ ಎಂಚಿನಾಡಲ್ಲ ಇತ್ತನಾಡ ನಿಕ್ಲ ಒಂಜಿ ಆ ಲೈಫ್ ಬತ್ತಿನ ಅಂಚಿನ ಒಂಜಿ ನೆಗೆಟಿವ್ ಎನರ್ಜೀಸ್ ಪೋದು ಪಾಸಿಟಿವ್ ಎನರ್ಜೀಸ್ ಬರ್ರೆ ಸ್ಟಾರ್ಟ್ ಆಪುನು. ಸೊ ಈ ಒಂಜಿ ರೆಮಿಡಿ ಮಂತದಲ್ಲಿ 100% ರಿಸಲ್ಟ್. ಐಡ್ದಕ್ಕ ಕುಡೋನಿ ಪನ್ಪೆನ್ ದಾದ ಗೊತ್ತುನ ಎತೋ ಜನಕ್ಕೆ ಕಲ್ತದು ಉಪ್ಪೇರು ಆಂಡ ಪಾಪ ಇಲ್ಲಡೆ ಉಪ್ಪೇರು ಬೇಲೆ ಕರೆಕ್ಟ್ ತಿಕ್ಕೊಂದು ಪೂಜಿ ಅತ್ತು ನಾಡ ಒಂಜಿ ಸ್ವಂತ ಬಿಸ್ನೆಸ್ ಮಂತದು ಉಪ್ಪೇರು ಆಂಡ ಅಕ್ಲೆಗ್ ಸಕ್ಸಸ್ ಬರ್ಪುಜಿ ಆ ಲೈಫ್ ಅಕ್ಕನ ಒಂಜಿ ವರ್ಕ್ಡ್. ಸೊ ಆ ಒಂಜಿ ವರ್ಕ್ಡ್ ಸಕ್ಸಸ್ ಬರೋಡಣ್ಣ ಅತ್ತು ನಾಡ ಪಾಪ ಎತೋ ಜನ ಎಜುಕೇಷನ್ ಆದ ಇಲ್ಲಡು ಉಪ್ಪಿರು ಎತೋ ಜನ ಬೇಲೆಗೆ ಪೋದು ಅಲೆದಾಟ ಮಂತದ್ದು ಉಪ್ಪಿರು. ಸೊ ಅಕ್ಲೆಗ್ ಒಂಜಿ ರೆಮಿಡಿ ನಂಬರ್ ಪನ್ಪೇನು ಆ ಒಂಜಿ ನಂಬರ್ನ ಒಂಜಿ 12 days ಮಂತುಲೆ ಮಾತ್ರ ಒಂಜಿ ಪ್ರತಿ ಸಲ ಒಂಜೇ ಪನ್ಪಿನಿ ಟ್ರಸ್ಟ್ ದಿಲ್ಲೆ ಬಿಲೀವ್ ದಿಲ್ಲೆ ಬೊಕ ಯೂನಿವರ್ಸ್ಗೆ ಕನೆಕ್ಟ್ ಆಗೋಡಣ್ಣಲ್ಲ ನಿಕುಲು ಒಂಜಿ ಟ್ರಸ್ಟ್ ಮನ್ಪುಡು ಟ್ರಸ್ಟ್ ಮಂತ್ ರಿಸಲ್ಟ್ ಝೀರೋ ನೆಪ್ಪುಂಡು 100% ಟ್ರಸ್ಟ್ ಮನ್ಪುಲೆ ಅಪಗ ಮಾತ್ರ ನಿಕ್ಲಿಗೆ ಒಂಜಿ ಪಾಸಿಟಿವ್ ಎನರ್ಜಿ ಬರ್ಪಿನಿ. ಬೊಕ ನಾನು ಪ್ರತಿ ಒಂಜಿ ವೀಡಿಯೋಡ್ಲ ಪನ್ಪೆ ನೆಗೆಟಿವ್ ಥಾಟ್ ಬತ್ತಿಬೆಟ್ಟಿಗೆ ಕ್ಲಿಯರ್ ಕ್ಯಾನ್ಸಲ್ ಸರೆಂಡರ್ ಈ ಒಂಜಿ ಮೂಜಿ ಒಂಜಿ ರಪಕ್ಕ ಪಂದು ಬಿಡೋಡು ನಿಕುಲು ಎಂಚಿನಲ್ಲ ಒಂಜಿ ಹಿಂಗೆ ಬೇಲೆ ಆಪುಣೊಂದು ಪನ್ಪಾರು ಥಿಂಕ್ ಮನ್ಪಾರು ಹಿಂಗೆ ಬೇಲೆ ತಿಕ್ಕಣೊಂದು ಪನ್ನೋಡು ಅಪ್ಪಗ ನಿಕ್ಲಿಗೆ ಒಂಜಿ ಟಪಕ್ಕ ಒಂಜಿ ನೆಗೆಟಿವ್ ಬತ್ತನು ಮೈಂಡ್ ಹೆಂಗೆ ಆಪು ಜದಾದ ನಂದು ಅಂಚ ಕ್ವಶನ್ ಮರ್ಪಾಡೋಚಿ ಪಾಸಿಟಿವ್ ಅದೇನಿಲ್ಲ ಪಾಸಿಟಿವ್ ಆದ ನಿಕುಲು ಏತ್ತು ಎನರ್ಜಿ ಕೊರ್ಪಾರ್ದಿಲ್ಲ ಆತು ಮಿರಾಕಲ್ ಅವಂದು ಪೋಪುನು ಯಾನು ನಂಬರ್ ಕೊರ್ಪುನ ಆತು ಮಿರಾಕಲ್ ಅವಂದು ಪೋಪುನು. ಸೊ ನಿಕುಲು ಯೂನಿವರ್ಸ್ಗೆ ಪಾಸಿಟಿವ್ ಆದೇ ಕನೆಕ್ಟ್ ಆವಡು ನೆಗೆಟಿವ್ ಆದ ಕನೆಕ್ಟ್ ಆಂಡ ಮುಲ್ಪಾಡ್ದು ಕನೆಕ್ಟ್ ಆಪುಜಿ. ಸೊ ಯಾನು ಪ್ರತಿ ಒಂಜಿ ಪನ್ನ ವಿಷಯಗಳ 100% ಟ್ರಸ್ಟ್ ಕೊರ್ನ ಮಾತ್ರ ನಿಕ್ಲಿಗೆ ರಿಸಲ್ಟ್ಲ ಆತೆ ಪರ್ಫೆಕ್ಟ್ ಆದದಿಕ್ಕುನು. ಸೊ ಮಿರಾಕಲ್ ಆಪುನು. ಸೊ ಆ ಒಂಜಿ ನಂಬರ್ ತುಲೆ ಲೆಫ್ಟ್ ಹ್ಯಾಂಡೆಡ್ 520 ಉಂದೇನು ಬರೆಯೋಡು ನಿಕುಲು ಆ ಕಾಂಡ ಇಲ್ಲಾರ್ದು ಪಿದರ್ದು ಪೋನಾಗ ಉಂದೇನು ಒಂಜಿ 16 ದಿನ ಮಂತ್ ತುಲೆ ಬೊಕ್ಕ ಏರೆಗಾಣಲು ಒಂಜಿ ಯಾನು ಈತ ಸಮಯದ ಪನ್ನ ರಿಸಲ್ಟ್ ಬರೋಂದಿತ್ತು ನಾಡ ಎಲ್ಲ ಒಂಜಿ ಕಮೆಂಟ್ ಬಾಕ್ಸ್ ಬರ್ತದ ಪನ್ನ ಎಸ್ ಈ ಪನ್ನ ಒಂದು ವರ್ಕ್ ಆವೊಂದು ಪಂಡದು ದೇಪಣ್ಣ ಇಂಕ ಒಂಜಿ ಮಸ್ತ್ ಖುಷಿ ಪಂಡದಾದ ಪಂಡ ಯಾನು ಈತೆ ಒಂದು ಸ್ಟಾರ್ಟ್ ಪಂತದೆ ಒಂಜಿ 2 ವಾರ ಒಂದು ಬರ್ತನು. ಸೊ ಹೆಚ್ಚಿನಕ್ಲಿಗೆ ರಿಸಲ್ಟ್ ಬರೋದುಂಡಿಗೆ ಇಂಕ ಫೀಡ್ಬ್ಯಾಕ್ ಎಡ್ಡೆನೆ ತಿಕ್ಕೊಂದುಂಡು. ಸೊ ನಿಖಲ ಒಂಜಿ ಹ್ಯಾಪಿನೆಸ್ ತೂದು ನಿಖಲ ಒಂಜಿ ಎಡ್ಡೆ ಅಂತಿನ ಒಂಜಿ ಪಾಸಿಟಿವ್ ಫೀಡ್ಬ್ಯಾಕ್ ತೂದು ಎಂಕಲ ಯಾನ ಒಂಜಿ ಮಸ್ತ್ ಇನ್ಸ್ಪೈರ್ಡ್ ಆವೊಂದುಲ್ಲೆ. ಸೊ ನಿಕ್ಲೆಗ್ ಖುಷಿ ಆಪುನಣ್ಣ ಯಾನ್ ನನಲಾತು ಎಂಕ್ ತೆರಿದಿನಾತು ಮಟ್ಟದ ಯಾನು ನಿಕ್ಲೆಗ್ ಅವೇನು ಶೇರ್ ಬಿಲ್ಕುಲ್ ಮನ್ಪೇನು ನಿಕುಲು ಇಂಪ್ರೂವ್ಮೆಂಟ್ಸ್ ಆಂಡ ನಿಕುಲು ಖಂಡಿತವಾಗ್ಲ ಬರ್ತದೆ ಎನ್ನನೇ ಒಂಜಿ ಕಮೆಂಟ್ಸ್ ಬರ್ತವ ನೋಡಿ ಎಸ್ ಒಂದು ರಿಯಲಿ ವರ್ಕ್ ಆಪುನ್ ಪಂಡದು. ಸೊ ಅಂಚ ಈ ಒಂಜಿ ನಂಬರ್ ಮಂತದಲ್ಲಿ ಅಂಚನೆ ನಾನು ಫಸ್ಟ್ ಸ್ಟಾರ್ಟಿಂಗ್ ಪಂದಿತ್ತೇನು 52074118 ಮುಂದೆ ನಾನು ಡೈಲಿ ಬರೆಯುವುದಿಲ್ಲ ದೇಪಣ್ಣ ಈ ನಂಬರ್ ಇದು ಮುರಣಿ ತೂವನಿನಕಲ ಆ ವಿಡಿಯೋ ಇನಿ ಕೂಡ ಪನ್ಪೇನು 52074118 ದಯಬರಿಪನ ಪಂಡ ಒಂದು ಒಂಜಿ ನಮ್ಮ ಲೈಫ್ಡ್ ಮಿರಾಕಲ್ ಅವನು ಪೋಪುಂಡು ಆಪರ್ಚುನಿಟೀಸ್ ಕೆಲದಕ್ಲೆ ಬರ್ಪುಜಿ. ಸೊ ಆಪರ್ಚುನಿಟೀಸ್ ಬರೋದು ಉಪ್ಪುಂಡು 100% ಟ್ರಸ್ಟ್ ದಿವೋಡು ದೇಪಣ್ಣ ನಮ್ಮ ಒಂಜಿ ಫಾರ್ ಎಕ್ಸಾಂಪಲ್ ಇತ್ತೆ ಯಾನ್ ಜಿನಲ ಒಂಜಿ ನಿಕ್ಲೆಗ್ ಹೊಸತ್ತು ಬತ್ತಿನಕ್ಲೆ ಗೊತ್ತುಪ್ಪಂದು ಯಾನ್ LIC ಏಜೆಂಟ್ ಅಂಚಿನ ಒಂಜಿ ಎನ್ನ ಸ್ವಂತ ಒಂಜಿ ರಿಯಲ್ ಎಸ್ಟೇಟ್ ಉಂಡು ಅಂಚಿನ ಒಂಜಿ ಯೂಟ್ಯೂಬ್ ಬಟ್ ಎನ್ನ ಅರ್ನಿಂಗ್ ದ ಸಾಧಿ ಅನ್ನಂತೊಂದೆ. ಸೊ ಎಂಕ ಅವು ಆಪರ್ಚುನಿಟೀಸ್ ಬರೋಡಂಡಲ್ಲ
ಐಕೊಂಜಿ ವರ್ಕ್ ಆಪುನಂಚಿನ ಒಂಜಿ ನಂಬರ್ ಬೋಡಪ್ಪ. ಸೊ ನಮ್ಮ ಐತೆ ಕುಲ್ದಿನಡಿಗೆ ಓಲ ಆಪುಜಿ ನಮ್ಮ ಒಂಜಿ 10% ನಮ್ಮ ಒಂಜಿ ಎಫರ್ಟ್ ಪಾಡ್ನಂಡ ಯಾನಿತ್ತೆ ಇಂಚಿನ ವರ್ಕ್ ಮಂತೊಂದಿಲ್ಲ ಐಟ್ ಒಂಜಿ 10% ಯಾನ್ ವರ್ಕ್ ಮಂತೊಂದಿತ್ತುನಂಡಲ್ಲ ಐಕೊಂಜಿ 90% ಯೂನಿವರ್ಸ್ ಹೆಲ್ಪ್ ಮನ್ಪುಂಡು ಗೊತ್ತಾಂಡ ಮಿರಾಕಲ್ ಮನ್ಪುಂಡು. ಸೊ ನಮ್ಮ ಒಂಜಿ ಒವೇ ಒಂಜಿ ವಿಷಯದ ಬಗ್ಗೆ ಒಂಜಿ ಟ್ರಸ್ಟ್ ಮಂತ್ ನನ್ನ 100% ಅವು ರಿಸಲ್ಟ್ ಬರ್ಪುಂಡೆ ದಯಪಂಡ ನೆಗೆಟಿವ್ ಥಿಂಕ್ ಮಂತ್ ನನ್ನ ಬರ್ಪುಜಿ ಒಂಜಿ ಮೇಟ್ ನಮ್ಮ ವರ್ಕ್ ಉಪ್ಪೋಡು ದಯಪಂಡ ನಮ್ಮ ಇತ್ತೆ ಒವು ವರ್ಕ್ ಮಂತೊಂದುಲ್ಲ ತುಲ ಅವು ವರ್ಕ್ ಉಪ್ಪೋಡು ಐತ ಒಟ್ಟಿಗೆ ಈ ಯೂನಿವರ್ಸ್ ಈ ನಂಬರ್ ಮಿರಾಕಲ್ ತೂಪ ಅಂಪೋಪುಂಡು ಗೊತ್ತಾಂಡ ಈ ರಡ್ಡುಲ ಕನೆಕ್ಟ್ ಆನಗ ರಿಸಲ್ಟ್ ಪಾಸಿಟಿವ್ ಆದುಪ್ಪುಂಡು ಗೊತ್ತಾಂಡ. ಸೊ ಬೊಕ್ಕ ಯಾನ್ ಮುರಣಿ ಪಂದಿತ್ತೇನೆ ಇಮಿಡಿಯೇಟ್ ಹೆಲ್ಪ್ ತಿಕ್ಕುನಾಂಡ 4418 ಮಂತ್ ತೂಲೆ ಪಂಡದು ಅಂಚ ಐಟ್ಲ ಒಂಜಿ ರಪಕ್ಕ ಅಂದು ಒಂಜಿ ನಿಕ್ಲೆಗ್ ಏರ್ನಾಡಲ ಮುಖಾಂತರ ಯೂನಿವರ್ಸ್ ಏರ್ನಾಡಲ ಜನಕ್ಲೆನ್ ನಿಕ್ಲೊಂಜಿ ಹೆಲ್ಪ್ ಕಡಪುಂಡು. ಸೊ ಯಾನು ಈ ಒಂಜಿ ವಿಷಯಡ್ ಒಂಜಿ ಪನ್ಪೇನು ಇಂಕ್ ಪಂಡ 9 months ಪಿರಪೋನಿಗೆ ಯಾನು ಪಂಡ ಯಾನ್ ಪೊಸತ್ ಇಲ್ಲು ದೆತ್ತೊನಪಗೆ ಇಂಕ್ ಅರ್ನಿಂಗ್ಸ್ ಇತ್ತುನಾಡಲ್ಲ ಇಂಕ್ ಪೂರ ಕಮಿಟ್ಮೆಂಟ್ ಕಟ್ಟದು ಇಂಕ್ ಎನ್ನ ಸೇವಿಂಗ್ಸ್ ಝೀರೋ ಇತ್ತಿನ ಇಂಕ್ ದಾಲ ಒರಿಪೇರ್ ಅವನಿಜ್ಜಂಡು ಬೊಕ್ಕ ಯಾನು ಫಸ್ಟ್ ಯಾನ್ ಪಂಡೈತ 2 ವರ್ಷದ ಮುಂದೆ ಯಾನು ಈ ನಂಬರ್ಸ್ ಮ್ಯಾನಿಫೆಸ್ಟೇಷನ್ ಏಂಜಲ್ ನಂಬರ್ ಲಾ ಆಫ್ ಅಟ್ರಾಕ್ಷನ್ ಒಂದು ಪೂರ ಯಾನು ಫಾಲೋ ಮಂತೊಂದಿತ್ತೆ ಅವು ಮಂತೊಂದು ಇತ್ತಿನಟಕ್ಕೋಸ್ಕರ ಯಾನು ಇಲ್ಲದೈತೆನ ಆ ಒಂಜಿ ಎಲ್ಲ ಬೇಲೆ ಬೊಕ್ಕ ಎಫರ್ಟ್ ಯೂನಿವರ್ಸ್ ಈತು ಪೂರ ಕನೆಕ್ಟ್ ಆನಾಗ ಯಾನು ಒಂಜಿ ಇಲ್ಲದೆ ಕಾರಣ ಅಂಚಿನ ಐಡ್ದಕ್ಕ ಯಾನ ಆ ಒಂದು ಐಡ್ದಕ್ಕ ಇಂಕ ಬತ್ತನತ ಯಾನ ಆಂಡತ ಪಂಡದು ಯಾನು ಮಿಡ್ಲಡ್ ಬುಡ್ದು ಬಿಡಿ ಆ ನಂಬರ್ ಪೂರ ಬುಡ್ದು ಬಿಡಿ ಇಂಕ ಆಂಡತ ಪಂಡದು ಆಂಡ ಐಡ್ದಕ್ಕ ಕೂಡ ಇಂಕ ನೆಗೆಟಿವ್ ಎನರ್ಜೀಸ್ ಬರ ಸ್ಟಾರ್ಟ್ ಆಂಡ ಅವು ಬುಡಿ ಪೇಟಿಗೆ. ಸೊ ಯಾನಿತ್ತೆ ಕೂಡ ಮಂತೊಂದುಲ್ಲ ಯಾನು ಪಾಸಿಟಿವ್ ಎನರ್ಜೀಸ್ ಬರ್ರೆ ಸ್ಟಾರ್ಟ್ ಮಂತದೇನು ಸ್ಟಾರ್ಟ್ ಮಂತದ ಇಂಕ ಎಡ್ಡೆ ರಿಸಲ್ಟೇ ಬೈದನು. ಸೊ ಯಾನು 9 months ಎನ್ನ ಗ್ರೋತ್ ನಿಕ್ಲು ತೂವಲಿ ಎನ್ನ ಒಂಜಿ ಪ್ರೀವಿಯಸ್ ವೀಡಿಯೋಸ್ ತೂವೊಂದು ಪೋಲಿ. ಸೊ ಯಾನು 9 months ಹಿಡ್ದಿಂಚಿ ಯಾನೆ ಇಂಚಿನ ಅಚೀವ್ಮೆಂಟ್ ಒಂದು ಬೈದೆ ಇಂಚಿನ ಪ್ರೋಗ್ರೆಸ್ ಆಗ್ತಾನೆ ನನ್ನ ಲೈಫ್ ಅವು ಪೂರ ನಿಕ್ಲು ತೂವೊಂದು ಬಲ್ಲ ಅಪ್ಪ ನಿಕ್ಲಿಗೆ ಗೊತ್ತಾಗ್ನು. ಸೊ ನಮ್ಮ ಒವೇ ಒಂಜಿ ಪ್ರೊಸೆಸ್ ನಮ್ಮ ಒಂಜಿ ಮುಂದಿನ ಅವು ಇನ್ಕಂಪ್ಲೀಟ್ ಮನ್ಪೋಚು ಕಂಪ್ಲೀಟ್ ಅದು ಮಂತೊಂದು ಪುಲಿ ಬೊಕ್ಕ ಅಂಚೆನೆ ನಮ್ಮ ಒಂಜಿ ಕಷ್ಟ ಬಂದಾಗ ವೆಂಕಟರಮಣ ಅಂತ ಪನ್ಪತ್ತ ಅಂಚೆ ನಮ್ಮ ಕಷ್ಟ ಬಂದಾಗ ಮಾತ್ರ ಒಂಜಿ ದೇವರನ್ನು ಒಂದು ಧ್ಯಾನ ಅನ್ಪುನ್ಗೆ ಕಷ್ಟ ಬಂದಾಗತ್ತು ಸುಕೋಟ್ಲು ನಮ್ಮ ಪ್ರತಿ ದಿನ ನಮ್ಮ ದೇವರನ್ನು ಸ್ಮರಣೆ ಮಂತೊಂದುಪ್ಪುಡು ಪ್ರತಿ ಸಲ ನಿಕ್ಲ ಹೂವು ಆರಾಧ್ಯ ದೇವರುಂಡು ತುಲೆ ಅವೇನೊಂಜಿ ಆರಾಧನೆ ಮಂತೊಂದುಪ್ಪುಡು ಅಂಚೆನೆ ಮಂತು ಸ್ಮರಣೆ ಮಂತೊಂದುಪ್ಪುಡು ನಾ ಪ್ರತಿ ಊರಿನ ಮನುಷ್ಯಗ್ ಒಂಜಿ ಸುಖ ಬಂದಾಗ ಮರತದೆ ಬಿಟ್ಟು ಒಂದು ಸುಖ ಬಂದಾಗಲ ನಮ್ಮ ಅವೇನು ದೇವರನ್ನು ಧ್ಯಾನ ಮಂತೊಂದು ಉಪ್ಪುಡು ದೇವರನ ಅನುಗ್ರಹ ಗುರುಬಲ ಯೂನಿವರ್ಸ್ ಒಂದು ಪೂರ ಕನೆಕ್ಟ್ ಆನಾಗ ಮಿರಾಕಲ್ ನಮ್ಮ ಲೈಫ್ ನಡತೊಂದು ಉಪ್ಪುನು. ಸೊ ನಿಕುಲು 100% ಬಕ್ಕೊಂಜಿ ಅನ್ಪನ್ಪುನು ನಿಕುಲು ಮನ್ಪುನ ಕಾರ್ಯ ಸೀದ ಉಪ್ಪುಡು ಒರಿಯಗು ಕುಡೋರಿಗೆ ಹೆಲ್ಪ್ ಆಪ್ಲಕ್ ಉಪ್ಪುಡು ಕುಡೋರಿಗೆ ಎಡ್ಡೆ ಮನ್ಪುಡು ಅಂಚೆತ್ತು ನನ್ನ ಮಾತ್ರ ಒಂಜಿ ಪಾಸಿಟಿವ್ ರಿಸಲ್ಟ್ ಬರ್ಪುನು. ಸೊ ಒಂದು ಮಂತು ತುಲ್ಲೆ ಐಡ್ದಕ್ಕ ಇತ್ತೆ ಒಂಜಿ ಅಡಿಗೆ ಮನ್ಪೇನು ಅಡಿಗೆ ಮನ್ಪುನಾಗ ವಾಸ್ತು ಟಿಪ್ಸ್ ಮನ್ಪೆ ಓಕೆ ಬಟಾಣಿನಿ ಬೇಯ್ಪದ ದೆತ್ತೇನು ಇನ್ನಿತ ಥರ್ಸ್ಡೇ ಸ್ಪೆಷಲ್ ಪನೀರ್ ವಿತ್ ಬಟಾಣಿ ಥರ್ಸ್ಡೇ ದಾಗೊಂದು ಪನ್ನಾಗ ನಿಕ್ಲೆ ಪಂದಿತ್ತೆ ಸೋಮವಾರ ಗುರುವಾರ ಶುಕ್ರವಾರ ಇಂಕ್ಲು ಪ್ಯೂರ್ ವೆಜಿಟೇರಿಯನ್ ಅಂಚ ಇನ್ನಿತ ಸ್ಪೆಷಲ್ ಇಂಕ್ ಇಲ್ಲಡು ಪನೀರ್ ಬಕ ಬಟಾಣಿ ಬಾರ್ದೊಂಜಿ ಸ್ಪೆಷಲ್ ಗ್ರೇವಿ ಮಂತೊಂದುಲ್ಲೆ ಅಂಚ ನುಪ್ಪಾಂಡು ನಿಕ್ ತೂಯರತ ನುಪ್ಪಾಂಡು ಅಂಚೆ ಬಾಜಿ ನಿಕ್ಕದು ನೆಲ ಪುರ ಒರೆಸ್ದಾಂಡು ಅಂಚ ಇತ್ತೆ ಯಾನು ವಾಸ್ತು ಟಿಪ್ಸ್ ಪನ್ಪೇನು ಒಂಜಿ ವಾಸ್ತು ಟಿಪ್ಸ್ ಇತ್ತೆ ಪನ್ಪೆ ಐಡ್ದಕ ಆನಿಯನ್ ಪೂರ ಕಟ್ ಮಂತನಾಗ ಕುಡೊಂಜಿ ಪನ್ಪೇನು ತೂಲೆ ಮಸ್ತ್ ಜನ ತಿಲ್ಲಡು ಎತೋ ಜನ ಹುಷಾರು ಉಪ್ಪುಜಿ ಏಪಲ ಹುಷಾರಿಜ್ಜನಿಪ್ಪುನು ಅಂಚೆನೆ ಅತ್ತನಾಡ ಒಂಜಿ ಹೆಲ್ತ್ ಇಶ್ಯೂಸ್ ದಾದಾಂಡಲ ಹೊರ ಸರಿತೇಡ ಹೊರ ಸರಿ ಇಪ್ಪುಜೆರು ಅಂಚೆ ಪೂರ ಉಪ್ಪುನು ಅಂಚೆ ಪೂರ ಉಪ್ಪುನಗ ಹೆಲ್ದಿ ಅದು ಉಪ್ಪುಡಾಂಡ ನಿಕುಲು ನವಿಲುಗರಿ ಇಪ್ಪುನತ ಐನು ನವಿಲುಗರಿ ದೆತ್ತೊಂದು ಅವೇನು ಸೌತ್ ಈಸ್ಟ್ ಡೈರೆಕ್ಷನ್ಗೆ ದೀಲೆ. ಸೊ ಐಡ್ದಕ ನಿಕ್ಲಿಗೆ ಒವೇ ಒಂಜಿ ಸೀಕ್ ಎಂಚಿನಾಡ ಒಂಜಿ ಪರ್ಮನೆಂಟ್ ಆದಾಕ್ಲೆ ಒಂಜಿ ಹುಷಾರು ಆ ಒಂದು ಲಕ್ಕಂದು ಇತ್ತಿನಕ್ಲೆ ಕಾಂಡ ಈ ಒಂಜಿ ವಾಸ್ತು ಟಿಪ್ಸ್ ಒಂಜಿ ಬೆನಿಫಿಟ್ ಆಪುಂಡು. ಸೊ ಒಂದಿನ ಒಂಜಿ ಮಂತತು ಎತೋ ದಿನೋಡ್ ದಿಂಚಿ ಹುಷಾರಿಜ್ಜಂದು ಇತ್ತಿನಕ್ಲೆ ಒಂತೆ ಚೈತನ್ಯ ಬರ್ಪುನು ಬೊಕ್ಕ ಗಡಿ ಗಡಿ ಹುಷಾರಿಜ್ಜಂದೆ ಬೂರುನು ಅಂಚೆ ಪುರ ಉಪ್ಪುನು ಹೆಲ್ತ್ ಇಶ್ಯೂಸ್ ಉಪ್ಪುನತ. ಸೊ ಅಂಚಿನಕ್ಲೆ ಕೊಂತೆ ರಿಲೀಫ್ ಆಪುನು ಅಂಚೆನೆ ಲಾಫಿಂಗ್ ಬುದ್ಧ ಉಂಡತ ಅವೇನು ನಾರ್ತ್ ಈಸ್ಟ್ ಡೈರೆಕ್ಷನ್ಗೆ ದೀವೋಡು ಅವು ಮಂಡೆಡಿ ಇಂಚ ಒಂಜಿ ಮಿತ್ ಪತ್ತಿನ ಉಪ್ಪುನತ ಅವು ಕಂತದ್ದು ದೀಂಡ ನಿಕ್ಲೆಗ್ ಇಲ್ಲಡು ಸಕಾರಾತ್ಮಕ ಶಕ್ತಿಲ ಒಂಜಿ ಉತ್ಪಾದನೆ ಆಪುನು ಅಂಚೆನೆ ಒಂಜಿ ನಿಕ್ಲೆನಗ ಪ್ರಾಸ್ಪೆರಿಟಿ ಅಬಂಡೆನ್ಸ್ ಪೂರ ಎನರ್ಜೀಸ್ ಬರ್ಪುನು. ಸೊ ಒಂದೊಂಜಿ ಮಂತ್ ತುಲು ಏರ್ನಾಂಡಲ ಒಂಜಿ ಫ್ಯಾಮಿಲಿ ಸಪೋರ್ಟ್ ಇಜ್ಜಿನಾಂಡ
ಅತ್ತ ನಾಣ ನಿಕ್ಲೆ ಫ್ರೆಂಡ್ ಸರ್ಕಲ್ ದಾದೆ ಕಾಣಲು ಒಂಜಿ ಸಪೋರ್ಟ್ ಇಜ್ಜಿನ ಪಂಡ ಸಪೋರ್ಟ್ ಪಂಡ ನಿಕ್ಲೆ ಒಂಜಿ ಓವಣಲು ಒಂಜಿ ಒಂಜಿ ದಾದಾನಲು ಒಂಜಿ ನೀಡಿ ಬೋಡು ನಿಕ್ಲೆಗೆ ಒಂಜಿ ಏರ್ನಾಣಲು ಒಂಜಿ ಸಪೋರ್ಟ್ ಬೋಡು ಓವಣಲು ವಸ್ತು ದೆತ್ತೊಂಡೆನ ಅತ್ತ ನಾಣ ಇಂಚಿನಾಣಲು ಒಂಜಿ ಮನ್ಪೆರ್ ನಿಕ್ಲೆಗೆ ಒಂಜಿ ಏರ್ನಾಣಲು ಒಂಜಿ ಸಪೋರ್ಟ್ ಬೋಡು ಅಪ್ಪಗ ನಿಕ್ಲೆಗೆ ತಿಕ್ಕಂದೆ ಕೊಲ್ಲುಂಡು. ಸೊ ಅಪ್ಪಗ ನಿಕುಲು ದಾದ ಮನ್ಪುಡು ಗೊತ್ತುಂಡ ಒಂಜಿ ರಾಮ ಬೊಕ ಹನುಮ ಒರಿಯೊಗೊರಿ ಇಂಚ ಹಗ್ ಮಂತದಿನ ಒಂಜಿ ಫೋಟೋನ್ ಕಂತದು ಸೌತ್ ವೆಸ್ಟ್ ಡೈರೆಕ್ಷನ್ಗೆ ದೀದು ಬೋಡ್ಲಿ. ಸೊ ನಿಕುಲು ಐಡ್ದಕ ನಿಕ್ಲೆಗ್ ಏರಾಣಲೊಂಜಿ ಮುಖಾಂತರ ನಿಕ್ಲೆಗ್ ಸಪೋರ್ಟ್ ಬರ್ಪುಂಡು ನಿಕುಲು ಎನ್ನಿನೊಂಜಿ ಕಾರ್ಯ ಯಾವೊಂದು ಪೋಪುಂಡು ಪ್ರತಿ ಒರಿಯಗ್ಲ ಏರಾಣಲೊಂಜಿ ಗಾಡ್ ಫಾದರ್ ಬೋರ್ಡ್ಗೆ ಪಂಡ ಪಿರಾವುಡ್ ಒಂಜಿ ಪಿಲ್ಲರ್ ಬೋರ್ಡು ಸ್ಟ್ರಾಂಗ್ ಸಪೋರ್ಟ್ ಮನ್ಪುನ ಒಂಜಿ ಪರ್ಸನ್ ಬೋರ್ಡು. ಸೊ ಆ ಒಂಜಿ ನಿಕ್ಲೆಗ್ ಪಿರಾವುಡ್ ಒಂಜಿ ಸಪೋರ್ಟ್ ಮನ್ಪೋಡಾಂಡ ಒಂಜಿ ಆ ಒಂಜಿ ಪವರ್ಫುಲ್ ಮಿರಾಕಲ್ ನಡಪೋಡಾಂಡ ಒಂಜಿ ಸೌತ್ ವೆಸ್ಟ್ ಡೈರೆಕ್ಷನ್ಗೆ ರಾಮ ಬೊಕ ಹನುಮ ಇಂಚ ಒಂಜಿ ಅರಾದು ಪತ್ತದಿನ ಒಂಜಿ ಫೋಟೋನು ಸೌತ್ ವೆಸ್ಟ್ ಡೈರೆಕ್ಷನ್ಗೆ ದೀದು ತುಲೆ ನೆಟ್ಟಲ ಒಂಜಿ ಚೇಂಜಸ್ ಬರ ಸ್ಟಾರ್ಟ್ ಆಪುಂಡು. ಓಕೆ ನನ್ನ ಯಾನೊಂಜಿ ರಪ ರಪ ಒಂಜಿ ನೆಕ್ಕೊಂಜಿ ಪನ್ನೀರ್ದ ಕಜ್ಪುಗೊಂಜಿ ರೆಡಿ ಮನ್ಪೇನು ಕಟ್ ಮನ್ಪೇನು. ಸೊ ನೆಕ್ಸ್ಟ್ ಬ್ಲಾಗ್ಡ್ ಕುಡಲಾತ ನಿಕ್ಲೆಗೆ ಇಂಟ್ರೆಸ್ಟಿಂಗ್ ನಂಬರ್ಸ್ ಅಂಚನೆ ಒಂಜಿ ವಾಸ್ತು ಟಿಪ್ಸ್ ಪನ್ಪೇನು. ಜಾಸ್ತಿ ಪಂಡ ಪೋಂಡು ನಿಕ್ಲೆಗೆ ಫುಲ್ಲು ಕನ್ಫ್ಯೂಸ್ ಆಪುಂಡು ಒವೇನು ಫಾಲೋ ಮನ್ಪುಡು ಒವೇನು ಫಾಲೋ ಮನ್ಪೇರು ಬಲ್ಲಿ ಪಂಡದು. ಸೊ ಯಾನು ಒಂದೆಂತ ಕೊಪ್ಪೆ ಪಂಡ ಎನ್ನ ಬ್ಲಾಗ್ ಚಾನಲ್ ಅತ್ತ ಎನ್ನ ಮೇನ್ ಇಂಟೆನ್ಷನ್ ಪಂಡ ನಿಕ್ಲೆಗೆ ಎನ್ನ ಒಂಜಿ ತಿಂಪುನ ಪತ್ತುನ ಅತ್ತಂದೆ ನಿಕ್ಲೆಗ್ಲ ಬೆನಿಫಿಟ್ ಆವಡು ಅವೇ ಒಂಜಿ ಆ ಮೇನ್ ಫೋಕಸ್ ದಿವೊಂದುಲ್ಲೆ ಎನ್ನ ಬಂದತ್ತು ನಿಕ್ಲೆಗ್ಲ ಐಟ್ ಬೆನಿಫಿಟ್ ಆವಡು ನಿಕ್ಲೆಗ್ಲ ಐಟ್ ಎತೋ ಜನ ಮಸ್ತ್ ಸ್ಟ್ರಗಲ್ ಮಂತದು ಮಸ್ತ್ ಸಫರ್ ಮಂತದು ಒರಿಗೆರಿಗೆ ಒಂಜೊಂಜಿ ಪ್ರಾಬ್ಲಮ್ಡು ಒಂದು ಸಫರ್ ಮಂತುಂದು. ಸೊ ಅಕ್ಲೆಗ್ ಎನ್ನ ಒಂಜಿ ವೀಡಿಯೋ ಒಂಚೂರಾಣಲು ಅಂತ ಹೆಲ್ಪ್ ಆವಡು ಪಣ್ಣದು ಎನ್ನ ಮೇನ್ ಇಂಟೆನ್ಷನ್ ದೇ ಪಣ್ಣ ಎಂಕಲೆಡ್ಡೆ ಆಪಿ ಖಾಲಿ ಎನ್ನ ಒಂಜಿ ವೀಡಿಯೋ ತೂದು ಖಾಲಿ ಮಕ್ಕಳು ತೂವೊಂದುಲ್ಲೆರ ತಂದು ಎನ್ನ ವೀಡಿಯೋದೊಟ್ಟಿಗೆ ನಿಕ್ಲೆಗ್ಲ ಬೆನಿಫಿಟ್ ಆಪುನ ಅಂಚಿನ ಒಂಜಿ ಪಂಡ ನಿಕ್ಲೆಗ್ಲ ಒಂಜಿ ತೂಯರ ಇಂಟ್ರೆಸ್ಟಿಂಗ್ ಬರ್ಪುನು. ಸೊ ನಿಕ್ಲೆ ಬೆನಿಫಿಟ್ ಆಪಿನ ಯಾನ ಪ್ರತಿಯೊಂಜಿ ಬ್ಲಾಗ್ಡ್ಲ ಪನ್ಪೇನ ಕಂಟಿನ್ಯೂಸ್ ಅವು ವಾಸ್ತು ಟಿಪ್ಸ್ ದನೆ ಪಂಡ ನಿಕ್ಲೆಗ್ಲ ಬೋರಿಂಗ್ ಆಪುನು. ಸೊ ಎನ್ನ ಡೈಲಿ ರುಟೀನ್ ಯಾನು ಇಂಚಿನ ಪುರ ಇಲ್ಲಾಡ್ ಬಂತೊಂದು ಪೈತ ಮಿಡ್ಲು ನಿಕ್ಲೆಗೆ ಒಂಜಿ ಮಸಾಲೆ ದಲಕ ವಾಸ್ತು ಟಿಪ್ಸ್ ಪ್ಲಸ್ ಮ್ಯಾನಿಫೆಸ್ಟೇಷನ್ ನಂಬರ್ ಲಾ ಆಫ್ ಅಟ್ರಾಕ್ಷನ್ ಏಂಜಲ್ ನಂಬರ್ಸ್ ನೆತ್ತ ಬಗ್ಗೆ ಪೂರ ಡೀಟೇಲ್ಸ್ ಕೊರೊಂದು ಪೋಪೆ ಐದಕ್ಕ ಕಂಪ್ಲೀಟ್ ಐತ ನಾಲೆಜ್ ತಿಕ್ಕಿಬೇಕ ನಿಕ್ಲೆಗ್ ಕಂಪ್ಲೀಟ್ ಅದು ಐತ ಮಿತ್ತು ಟ್ರಸ್ಟ್ ಮನ್ಪೋರ್ ನಿಕ್ಲು ಅಂಚನೆ ಬಕ್ಕೊಂಜಿ ಎಂಕ್ ತೆಲ್ಕೆ ಬರ್ಪುನು. ಲಾಸ್ಟ್ ವೀಕ್ ಎಡ್ಡೆ ಪಂಡ ಎಡ್ಡೆ ರೆಸ್ಪಾನ್ಸ್ ದಿಕ್ಕದ ಅಂಚನೆ ಎಡ್ಡೆ ಫೀಡ್ಬ್ಯಾಕ್ ದಿಕ್ಕದನು ಐಟ್ ಒಂಜಿ ರಡ್ಡ್ ಕಮೆಂಟ್ಸ್ ಮಾತ್ರ ಹಿಂಗೆ ತೂನಾಗ ತೆಲ್ಕೆ ಬರ್ತನು. ಅದೇ ಪಂಡ ಒಂಜಿ ನರಮನಿ ನಕುಲು ಇಂಚಿನ ಪುರ ಸಿಲ್ಲಿ ಕ್ವಶನ್ ಕೇಳಿರು ಪಂಡದು. ಸೊ ಕೇಂದಿತ್ತೇರು ಐದಕ್ಕೆ ಅನ್ನ ಐಕೊಂಜಿ ರಿಪ್ಲೈ ಎಲ್ಲ ಮಲ್ದೆ ನಾವು ಎಂಚಿನಂದು ಕೊಡ್ಚಿ ಎಂಕೆ ತೆಲ್ಕೆ ಅವ್ರು ಐದಕ್ಕೆ ಅನ್ನ ರಿಪ್ಲೈ ಎಲ್ಲ ಮಲ್ದೆ ಅನ್ನ ಇಂಚಿನಿ ಐದಕ್ಕ ಎನ್ನ ಒಂಜಿ ಸಪೋರ್ಟರ್ ಉರ್ಲಿರು ಎನ್ನ ಒಂಜಿ ಸಬ್ಸ್ಕ್ರೈಬರ್ ಉರ್ಲಿರು ಆರು ಎಪ್ಪಳದ ಇಂಚಿ ಎನ್ನ ವೀಡಿಯೋ ತಗೊಂದುಲಿರು ಅಂಚ ಆರು ಆ ಒಂಜಿ ಕೇಂದಿನ ಸಿಲ್ಲಿ ಕ್ವಶನ್ಗೆ ಆರೊಂಜಿ ರಪಕ್ಕ ಅಂದ ಅಲ್ಪ ಕಮೆಂಟ್ ಹಾಕದೇರು ಕಮೆಂಟ್ ಹಾಕಿ ಬೇಟಿಗೆ ಪಾಡ್ದಿನ ಕಮೆಂಟ್ ಡಿಲೀಟ್ ಆತನು ಪಂಡ ಮಲ್ತಿನಕುಲು ಅವೇನು ಕಮೆಂಟ್ಸ್ ಅಕುಲಾದಿ ಅಕುಲು ಡಿಲೀಟ್ ಬಂದದೇರು ಐದಕ್ಕ ಕುಡಂಜಿ ಇತ್ತು ಹೆಂಗೆ ತೆಲ್ಕೆ ಆರ್ಪುನು ಸತ್ಯ ಪಂಡ ಎಂಜಿನ ಗೊತ್ತನ ಕೆಲದಕ್ಕಲು ಇತ್ತೆ ಎನ್ನ ಒಂಜಿ ವೀಡಿಯೋ ನಿಕ್ಲೆ ಎತೋ ಜನ ಇನ್ಸ್ಪೈರ್ಡ್ ಆಗ್ತಿರು ಎತೋ ಜನ ಎಡ್ಡೆ ಫೀಡ್ಬ್ಯಾಕ್ ಎಂಕ್ ಇನ್ಸ್ಟಾಗ್ರಾಮ್ ಉಡ್ಲ ಬರೋನುಂಡು ಅಕ್ಕ ಇದು ಹಿಡ್ದು ಎಂಕ್ಲೆಗ್ ಪಣ ನೆಟ್ ಒಂತ ಚೇಂಜಸ್ ಬರೋನು ಪಣದು. ಸೊ ಎಂಕ್ ಅವು ಮಸ್ತ್ ಎಂಕ್ ಒಂಥರ ಪಾಸಿಟಿವ್ ಅದು ಎಂಕ್ ವೈಬ್ರೇಷನ್ ಬರ್ಪುನು. ಸೊ ಎಂಕ್ಲೆಗ್ ತುಲೆ ಯಾನೈತೆ ಪಾಸಿಟಿವ್ ಆದ ವೈಬ್ರೇಷನ್ ಅದು ನಿಕ್ಲೆ ಪನ್ನಾಗ ನಿಕ್ಲೆಗ್ಲ ಅವು ರಿಸಲ್ಟ್ ತಿಕ್ಕನಾಗ ಎಡ್ಡೆ ಎಂಕಲ ಒಂದು ಖುಷಿ ಆಪುನು ನಿಕ್ಲೆಗ್ ಕುಡಲಾತ ಪನ್ಯ ರೈತ ಬಗ್ಗೆ ಬೊಕ್ಕ ನಿಕ್ಲೆಗ್ಲ ಇಂಟ್ರೆಸ್ಟ್ ಉಪ್ಪುನು. ಸೊ ಐಟ್ ಆ ಪಾಸಿಟಿವ್ ಜನತ ಒಟ್ಟಿಗೆ ನೆಗೆಟಿವ್ ಜನಕ್ಕಲ್ಲ ಬರ್ತದ ಒಂದು ಮನ್ಪನಾಗ ಎಂಕ ಅವು ಎಫೆಕ್ಟ್ ಆಪುಜಿದೆ ಪಣ ಒಂಜಿ ಬಕ್ಕೊಂಜಿ ಒಂದು ಮಕ್ಕರ್ದ ಒಂದು ಇತ್ತನು. ಸೊ ನಾವೇನು ಅಪ್ಪಗನೆ ಡಿಲೀಟ್ ಮಾಡ್ತಿದ್ದೆ ಪಣ ಪಾಸಿಟಿವ್ ಫುಲ್ಲು ಕಮೆಂಟ್ಸ್ ಬಂದಾಗ ಒಂಜಿ ರಡ್ಡು ಬಂದಾಗ ಒಂಜಿ ಆಕುಲು ಎದೆದು ದುಡ್ಪೇರು ಎಂಕ್ ತೆಲ್ಕೆ ವೇದಿನಿ ನಾನು ಒಂಜಿ ಕೂಲ್ ಅದೇನು ರಿಪ್ಲೈ ಮಾಡ್ದೇನು ರಿಪ್ಲೈ ಮಾಡ್ನಾಗ ಕೂಡ ಎನ್ನೊಂಜಿ ಸಪೋರ್ಟ್ ಹಾಕೋದೊಂಜಿ ಅಕ್ಲೆಗೊಂಜಿ ಐಕದಕ್ಕ ಒಂಜಿ ಆನ್ಸರ್ ಮಂತದಿರು ಅಪ್ಪಗ ಮಂತದಿನ ಜನನೇ ಟಕ್ ಅಂದ್ರೆ ಡಿಲೀಟ್ ಮಂತದನು ಪಂಡ ಅವು ಆಂಜು ಕೊಂಜೋನ ಐಡಿಟ್ ಬರ್ತದು ಒಂಜಿ ಕಮೆಂಟ್ಸ್ ಪಾಡ್ದೀನಿ ಬಕ್ಕೊಂಜಿ ಕುಡೊಂಜಿ ಲಂಚಿನಿ ಅವು ತುಯರ ಒಂದೇನದ ಅದನ್ನ ಅಂಚ ಒಂದು ಪುರ ನಡತಂದಿಪ್ಪುನು ಲೈಫ್ ಹೇ ತೋ ಕುಚ್ ಬಿ ಹೋ ಸಕ್ತಾ ಹೇ ಲೋಗೋ ಕಾ ಕಾಮ್ ಹೇ ಕೆಹನಾ ಕೇನೆ ಅದು ಅತ ಅಂಚ. ಸೊ ಯಾನಿತ್ತು ಒಂಜಿ ರಪ ಒಂಜಿ ಆನಿಯನ್ ಕಟ್ ಮಂತದೊಂಜಿ ಅನ್ನೊಂಜಿ ಕಜಿಪೊಂಜಿ ರೆಡಿ ಮನ್ಪೇನು. ಓಕೆ ನಾನು ನೆಕ್ಸ್ಟ್ ನಿಕ್ಲೆಗೆ ಇಂಚಿನ ಪೂರ ಕೇನೆರೆ ಉಂಡು ಅವು ಪೂರ ಕೇನಿಲ್ಲ ಫ್ರೆಂಡ್ಸ್ ಯಾನು ಖಂಡಿತವಾಗ್ಲ ನಿಕ್ಲೆಗೆ ಏನು ಹೆಲ್ಪ್ ಮನ್ಪೇನು. ನಿಕ್ಲೆಗೆ ಹೆಲ್ಪ್ ಅಣ್ಣ ಇಂಕ್ಲು ಒಂಜಿ ಖುಷಿ ಹಾಕೊಂಡು ಅಂಚ
ನೆಕ್ಸ್ಟ್ ನಿಕ್ಲಿಗೆ ದಾದಕ್ಕೇನ್ರೆಂಡು ಬೊಕ್ಕ ಏತ್ ಜನ ಅವೇನು ಫಾಲೋ ಮಂತುಂದುಲ್ಲರು ಏತ್ ರಿಸಲ್ಟ್ ಬರ್ತುನು ಒಂದು ಪನ್ಲಿಂಕ್ ಅಪ್ಪಗೆ ಏನು ಬಕ್ಕಲ ಪನ್ಪೇನು ದೇಪಂಡ ನಿಕ್ಲಿಗೆ ನಂಗೆ ಖುಷಿ ಅಣ್ಣ ಎಂಕಲ ಒಂಜಿ ಖುಷಿಯೇ ಅಂಚ ಬೊಕ್ಕ ಮಸ್ತ್ ಜನ ಎಂಕ್ ಪಾಪ ಮಸ್ತ್ ಮೋಕೆ ಮಂತುಂದುಲ್ಲರು ಎಸ್ಪೆಷಲಿ ಲೇಡೀಸ್ ಒಂಜಿ ಅಕ್ಲಿಗೆ ಪಾಪ ಏನೋ ಒಂಜಿ ಅಕ್ಕಲ ಒಂಜಿ ಅಕ್ಕನು ತುಯ್ಲಕ ಆಪುಂಡು ಎಂಚ ಪನ್ಪೇರು ಎಂಕ್ ಮಸ್ತ್ ಖುಷಿ ಆಪುಂಡು ತುಲೆ ಈ ಶೋಕದ ಎಂಕ್ ಪ್ರೀತಿ ಮನ್ಪುನಕ್ಲು ಉಪ್ಪುನಾಗ ಎಂಕ್ ಒಂಜಿ ಎನ್ನ ಒಂಜಿ ಫ್ಯಾಮಿಲಿ ದಲ್ಕನೆ ಆವಂದಿಲ್ಲ ನಿಕುಲ್ಲ ಸೊ ನಿಕ್ಲ ಹ್ಯಾಪಿನೆಸ್ಸೇ ಎನ್ನ ಹ್ಯಾಪಿನೆಸ್ ಗೊತ್ತಾಂಡ ಅಂಚ ಯಾನು ಮ್ಯಾರೇಜ್ ದುಂಬುಲ ಪಂಡ ಎಂಕೊಂಜಿ ಇದಾದ ಗೊತ್ತು ನಂಗೆ ಇಂಚಿ ನಾನು ಒಂಜಿ ವಸ್ತು ಗೊತ್ತಿತ್ತು ನಾನು ನಾವೇನು ದುಂಬುಡು ದಿಂಚಲ ಶೇರ್ ಮಾಡ್ತೀನಿ ಗೊತ್ತ ದುಂಬು ಪೂರ ಯಾನು ಎನ್ನ ನೇಬರ್ಸ್ ನಕ್ಲಿ ಪೂರ ಮೇಕಪ್ ಪೂರ ಪನ್ಪುನ್ ಪಂಡ ಒಂಜಿ ಸ್ಕಿನ್ ಐತ ನೆತ್ತ ಪೂರ ಪನ್ಪುನ್ ಇಂಕ್ ದುಂಬುಡು ದಿಂಚಲ ಭಯಂಕರ ಇಂಟ್ರೆಸ್ಟ್ ಕುಟಿಯರೆಲ್ಲ ಒಂದು ಪುರ್ಲಾವಡು ಕೆಲದಕ್ಲಿ ಎಂಜಿನ ಗೊತ್ತುನ ಇಂಕ್ಲೇ ಪುರ್ಲಿತ್ತಿನ ಆಂಡು ಬಾಕಿದ ಕುದೇ ಪೊರ್ಲು ಅವಳು ಅಂಚ ಪುರಪ್ಪು ಗೊತ್ತಾಂಡ ನಮಗೊಂಜಿ ಗೊತ್ತಿತ್ತಿನ ವಿಷಯ ಕೂಡ ಶೇರ್ ಮಾಡ್ಬೋಡು ಅಪ್ಪ ನಮ್ಮಲ್ಲ ಒಂಜಿ ಉದ್ಧಾರ ಒಂದು ಕೋಪ ಅಂಚೆ ಎಂಕ್ ಭಾರಿ ಇಷ್ಟ ಬೊಕ್ಕ ಕೆಲದ ದುಂಬು ಪೊಂಜಕ್ಲೇನ್ ಪುರ ಯಾನ ಜೋಕುಲೆ ಅಕ್ಲೆಲ್ಲ ಜೋಕುಲೆ ಅಕ್ಲಿಗೆ ಲೆತ್ತದು ಎಲ್ಲರೂ ಲೆತ್ತದು ಕುಜಲ್ ಕಟ್ಟುನುದಾನೆ ಅಕ್ಲಿಗೆ ಮೇಕಪ್ ಅನ್ಪುನದಾನೆ ಬೊಕ್ಕ ಬ್ಯೂಟಿ ಟಿಪ್ಸ್ ಪನ್ಪುನದಾನೆ ದುಂಬುಡು ದಿಂಚಲ್ಲ ಎಂಕೊಂಜಿ ಒಂದೊಂದು ಇಂಟ್ರೆಸ್ಟ್ ಒಂದು ಪಂಡ ಇತ್ತೆ ಹೊಸತ್ತೇನ ಉದ್ಭವ ತಿನ್ನತ್ತೆ ಎಂಕ್ ದುಂಬುಲ ಇಂಟ್ರೆಸ್ಟ್ ಅವನಿ ಪನ್ಪುನ ಒಂಜಿ ವಿಷಯ ಕೊಡೋರಿಗೆ ಹೆಲ್ಪ್ ಆಗ್ತದೆ ನಾವು ಕೂಡ ಮಸ್ತ್ ಇಂಟ್ರೆಸ್ಟ್ ಎಂಕ್ ಪಂಡ ಯಾನ್ ಇಂಪ್ರೂವ್ಮೆಂಟ್ಸ್ ಅನ್ನೋದು ಎದುರ್ದಕ್ಕಲ್ಲ ಇಂಪ್ರೂವ್ಮೆಂಟ್ಸ್ ಆವಡೋದು ಬೇಡ ನಮ್ಮ ಊರಿಗೆ ಎದುರ್ದಕ್ಲಿಗೆ ಗಟ್ಟೆ ಆವಡೋದು ಪನ್ನಾಗ ನಮಗ ಒಂದು ಗ್ರೋತ್ ಆವಂದೇ ಬರ್ಪ ಇತ್ತೆ ನಿಕುಲ್ ಪುರ ತುಲಿ ಏತ್ ಜನ ಪಂಡರು ಅಕ್ಕ ಎಡ್ಡೆ ಆವಡಕ್ಕ ಗಾಡ್ ಬ್ಲೆಸ್ ಏತ್ ಜನ ಪಾಪ ಬ್ಲೆಸ್ಸಿಂಗ್ ಅಂತದೀರಿ ಖುಷಿ ಆಪುನು ಗೊತ್ತಾಂಡ ಪಾಪ ಎಷ್ಟೋ ಜನಕ್ಕೆ ಹೆಲ್ಪ್ ಆಪುನು ಅಂಚಾದ ನಮ್ಮ ಒಲಿಯಲ್ಲಿ ಹೆಲ್ಪ್ ಆಪುನಾಂಡ ನಮ್ಮ ಕುಡಲತ್ತೆ ಹೆಲ್ಪ್ ಮಾಡ್ತಾರೆ ಯಾನ್ ರೆಡಿ ಇಲ್ಲಾನು ಬಕ್ಕಲ್ಲ ನೀಕ್ಲೆಗೆ ದಾದಾಣ ನಂಜಿ ಐತ ಬಗ್ಗೆ ಕೇನೋಡೊಂದು ಇತ್ತು ನಾಂಡ ಅಪ್ಪ ಅವನೇನು ಕಟ್ಟುವಂಥದ್ದು ಏನು ಕಣ್ಣು ಲೈಕ್ ಅಪ್ಪ ಅಂಚ ನೆತ್ತ ಬಗ್ಗೆ ಪೂರ ಡೀಟೇಲ್ಸ್ ಏನೋಡ ಮಸ್ತ್ ಜನಕ್ಕೆ ಏನೊಂದಿಲ್ಲೇರು ಇನ್ಸ್ಟಾಗ್ರಾಮ್ ಬರ್ತದೆ ಎಂಕ್ ಮೆಸೇಜ್ ಪಡೊಂದಿಲ್ಲೇರು ಅಂಚನೆ ನಿಕ್ಲಿರ್ಲ ಬರ್ತದೆ ಐತ ಬಗ್ಗೆ ಪೂರ ಡೀಟೇಲ್ಸ್ ಕೇನೊಲಿ ನೆತ್ತ ಲಾ ಆಫ್ ಅಟ್ರಾಕ್ಷನ್ ಪಂಡದ ಅದ ಮ್ಯಾನಿಫೆಸ್ಟೇಷನ್ ಪಂಡದ ಅದ ಏಂಜಲ್ ನಂಬರ್ ಪಂಡದ ಅದ 369 ಪಂಡದ ಅದ ಎನ್ನ ಇನ್ಸ್ಟಾಗ್ರಾಮ್ ಐಡಿದ ಕುದರು ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಪಂಡದೆ ಅಂಚೆನೆ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಇಡ್ಲ ಏನು ಪಾಡ್ದಪ್ಪೇನು ಲಿಂಕ್ ಬತ್ತದ ತೂಲೆ ಅಂಚೆನೆ ನಿಕ್ಲಿಗೆ ನಾನು ಖಂಡಿತವಾದ್ಲ ಹೆಲ್ಪ್ ಮಾಡ್ಪೇನು ನಿಕ್ಲಿಗೆ ಗೊತ್ತಿಜ್ಜಂದಿನ ವಿಷಯ ನಾನು ಬಂದು ಗೊತ್ತೇ ಓಕೆ ಬೇರೆ ಬರ್ತೀರಿ ಇತ್ತೆ ಈ ಪನ್ನೀರ್ ಮಸಾಲ ರೆಡಿ ಮಾಡ್ತಂದಿಲ್ಲ ನಾನು ಏಪಲ ಒಂಜಿ ಖಾಲಿಯನ ಒಂಜಿ ರೆಡಿ ಒಂಜಿ ಉಪ್ಪುನ ಒಂಜಿ ಕಿಚನ್ ಉಪ್ಪಡು ಸ್ಟಾಕ್ ಇಪ್ಪಡ ಲಾಸ್ಟ್ ವೀಕ್ ಪಂತೇನೆ ಉಪ್ಪು ಏಪಲ ಖಾಲಿ ಇರಲಿ ಉಪ್ಪು ಖಾಲಿ ಆನೋಣಕ ನಮ್ಮ ಇಲ್ಲಡು ಕಾಸದ ಪ್ರಾಬ್ಲಮ್ ಸ್ಟಾರ್ಟ್ ಆಗ್ತದೆ ಬಾರೆ ಇಲ್ಲಡು ಕಾಸು ಉಂಟುಜಿ ಅಂಚ ಉಪ್ಪು ಖಾಲಿ ಏನಿಟ್ಟು ಉಂಟುಜಿ ಒಂಜಿ ಉಪ್ಪು ರೆಡಿ ಉಪ್ಪುಡು ಒಂಜಿ ಉಪ್ಪು ಖಾಲಿ ಏನ ಒಂಜಿ ಉಪ್ಪು ರೆಡಿ ಉಪ್ಪುಡು ಅಂಚ
ಬೇಕಾದೀತಿನ ಬಟಾಣಿ ಬಾಡಿಗೆ ಘಾಟ್ ಹಾಕು. ನೆಕ್ ಈ ಮಸಾಲಾಗ ಓಪ್ರ ಪಾಡಿ ಗೊತ್ತುನ ಟರ್ಮರಿಕ್ ಪೌಡರ್ 1 ಸ್ಪೂನು, 1 ಸ್ಪೂನು ಜೀರಾ ಪೌಡರ್, 1 ಸ್ಪೂನು ಚಿಲ್ಲಿ ಪೌಡರ್, 1 ಸ್ಪೂನು ಕೊರಿಯಾಂಡರ್ ಪೌಡರ್ ಬೊಕ್ಕ ಅಂಚೆನಂಗಿ ಪನ್ನೀರ್ ಮಸಾಲದಂಗಿ ಒಂತೆ ಪೌಡರ್ ಪಾಡಿಯನ್ನು ಸೂಪರ್ ಆಗ್ತೀನಿ ಒಂತೆ ಬೇಯಡು ದಾದ ಗೊತ್ತುನ ಗುರುವಾರ ಬಕ್ಕ ಶುಕ್ರವಾರ ನಿಕ್ಲು ಒವೇ ರೀತಿ ಇಲ್ಲ ನಿಕ್ಲು ಉಗುರು ಬಕ್ಕ ಕುಜಾರ್ ಕಟ್ ಮಾಡ್ಕೊಚ್ಚಿ ಮುಂದೆಟ್ಟು ನಿಕ್ಲ ಒಂಜಿ ಪೋಲ್ಸ್ಬೋಪುನು ಇಲ್ಲದ ಪೋಲ್ಸ್ಬೋಪುನು ಅಂಚನೆ ಲಕ್ಷ್ಮಿ ಮುಂತುಜಿ ಸೊ ನಿಕ್ಲು ಗುರುವಾರ ಬಕ್ಕ ಶುಕ್ರವಾರ ಒವೇ ರೀತಿ ಉಗುರು ಬಕ್ಕ ಕುಜಾರ್ ಕಟ್ ಮಾಡ್ಕೊಚ್ಚಿ ಅಂಚನೆ 6 ಗಂಟೆ ಬಕ್ಕ ಪೊತ್ತು ಕಂತಿ ಬಕ್ಕ ಕುಜಾಲು ಇಲ್ಲದಲ್ಲ ಬರ್ಚೋಜಿ ಕುಜಾಲು ಐಡ್ ದಪ್ಪಣತ ಪೊತ್ತು ಕಂತನಗು ಕುಜಾಲ್ ಬರ್ಚಿನ ಇಡೀ ಇಲ್ಲ ಕುಜಾಲ್ ಇತ್ತು ನಾನು ಅವೇ ಒಂಜಿ ದರಿದ್ರ ಅಂಚಾದಪ್ಪನಾಗ ನಿಕುಲು ಕುಜಲ್ ಬೊಲ್ಪತ್ತವರ ಬೊಲ್ಪತ್ತಾಯ ಬಕ್ಕ ಕೂಡ ಪೋದು ಬರ್ಚೋಚಿ ಬಕ್ಕ ಒವೇ ವಿದಟ್ ನಿಕುಲು ತಿಂಪುನ ತೆನಸನ್ನು ಬೆಡ್ರೂಮ್ ದಲ್ಪ ಪೋದು ಬೆಡ್ ಹಿಡ್ಕೊಂಡು ತಿನ್ನೋಚಿ ನೆಟ್ಟುಲ ದರಿದ್ರ ಬರ್ಪುನು ನಿಕ್ಲಿಗೆ ಊಲ ಮುಟ್ಟಿನ ಬತ್ತಿನ ಊಲ ಒದಗದು ಬರ್ಪುಜಿ ಅಂಚಾದ ನಿಕುಲು ಎಂಚಿನಲ್ಲ ತಿಂಪುನ ವಸ್ತು ತಿನ್ನಲ್ಲ ಪಿದೇಡು ಹಾಲಡ್ ಬರ್ತದೆ ತಿನ್ನೆ ಬೆಡ್ರೂಮ್ ಪೋದು ಬೆಡ್ದ ಮಿತ್ತು ಪೋದು ಕುಲ್ಲುದು ತಿನ್ನೋಚಿ ಅಂಚೆನೆ ಒವೇ ಒಂಜಿ ಟ್ಯಾಬ್ಲೆಟ್ಸ್ ಆವಡು ಅತ್ತು ನನ್ನ ನಿಕಲ ಡೆಬಿಟ್ ಕಾರ್ಡ್ ಆವಡು ಅತ್ತು ನನ್ನ ಎಲೆಗೆ ಕೆಲದಕ್ಕಲು ಉಗುರು ಕಟ್ ಮನ್ಪುನ ಆವಡು ಒಂದು ಥಿಂಗ್ಸ್ ಪುರ ಉಪ್ಪುನತ ಅವೇನು ಪುರ ಓಲ ನಿಕಲ ಪರ್ಸ್ ದಿವಚಿ ಪರ್ಸ್ ಪರ್ನ ಒಂಜಿ ಲಕ್ಷ್ಮಿನ ಒಂಜಿ ಒಂದು ಆ ಒಂದಿಟ್ಟು ನಿಕಲ ಸೀಸರ್ ಆವಡು ಅತ್ತು ನನ್ನ ಟ್ಯಾಬ್ಲೆಟ್ಸ್ ಆವಡು ದೀನ್ ನನ್ನ ಪೂರ ನೆಗೆಟಿವ್ ಎನರ್ಜಿ ನಿಕಲ ಆ ಒಂದು ಪರ್ಸ್ ಡೆಪ್ಪುಲು ಪರ್ಸ್ ಖಾಲಿ ಕೆಂಪುದ ವಸ್ತ್ರಡು ಒಂಜಿ ಚಿಟಿಕೆದಾತು ಬೆಳ್ತಕ್ಕಿ ಅರಿ ಬೊಕ್ಕ ಒಂಚೂರು ಐನು ಲವಂಗ ಐನು ಏಲಕ್ಕಿ ಐನು ಪೆಪ್ಪರ್ ಈತ್ ಕೆಂಪುದ ಕುಂಟುಡು ಕಟ್ಟದು ಪರ್ಸುಡು ದಿಲಿ ಕಾಸಿಗೆ ಎಪ್ಪಗಲು ಕೊರತೆ ಪೂಜಿ ಅಂಚೆನೆ ಬಾಕಿದ ಪೂರ ಥಿಂಗ್ಸ್ ಅನ್ವಾಂಟೆಡ್ ಥಿಂಗ್ಸ್ ಪೂರ ATM ಹಿಡ್ದು ಕಾಸು ಡ್ರಾ ಮಾಡಿದಿನ ಪೂರ ದಾಲ ದಿವಚಿ ಖಾಲಿ ಕಾಸದ ರಿಲೇಟೆಡ್ ಮಾತ್ರ ದಿಲೆ ಅಂಚದು ಅಂಚಮಂತು ನಾನು ನಿಕ್ಲಿಗೆ ಕೈಟ್ ಕಾಸು ಏರ್ಪಗ್ಲ ಬರಗಾಲ ಉಪ್ಪುಜಿ ಕಾಸು ಏರ್ಪಗ್ಲ ನಿಕ್ಲ ಕೈಟ್ ಉಪ್ಪು ಓಕೆ ಎನ್ಮನಿ ಫಸ್ಟ್ ಕ್ಲಾಸ್ ಒಂಜಿ ಪನ್ನೀರ್ ಒಪ್ಪಂದು ಹಾಕೊಂಡು ಸೂಪರ್ ಸೂಪರ್ ಹಾಕೊಂಡು రెడ్డి ఆడుతున్నదా పరిమాణం
ಎನ್ನ ಮಗೆ ಬಂದೊಂದು ಎಡ್ಡೆ ಬರಿ ಮಾಡೋ ಬರೋದು ಈ ಬ್ಯಾಗ್ ಎಲ್ಲ ಈ 9th ಮುಟ್ಟೊಂಡದ ಬಿಜ್ಜು 5th ಮುಟ್ಟನ ಎಂಜಿನ ರಜೆನ ರಜೆ 8 ದಿನ ಮುಟ್ಟೊಂಡು ಬೇಕಾಲಿ ಪರಿಮಳಕ್ಕೆ ಬರ್ತೊಂದು ಇದೀನಿ ಬಲ ಇಡಲು ಫುಲ್ ಆಯ್ತು ಟೇಸ್ಟ್ ಇತ್ತಂಜಿ ಕ್ಯಾಮರಾಮ್ಯಾನ್ ನೀ ಪತ್ತೊಂದು ಬರ್ಪೆ ಇತ್ತು ಹೆಂಚಾತನು ಹೂಯರೆ ಭಾರಿ ಶೋಕ್ ಆತನು ಕಲರ್ ಕಾಂಬಿನೇಷನ್ ಅಂಚಿನೆ ಉಂಡು ಅಂಚಿನ ಸ್ಪೈಸ್ ಅದು ಎಡ್ಡೆ ಉಂಡು ಇಮ್ಮೆ ಅಂಚಿದ ಮೇಡ್ದು ಪರಿಮಳತ್ತದು ಬೈದಿ ಬಲ ಐತೆ ಪತ್ತೊಂದು ಉಪ್ಪು ಎನ್ನ ಒಂಜಿ ಫಸ್ಟ್ ಕ್ಲಾಸ್ ಒಂಜಿ ನೆತ್ತ ಪನ್ನೀರ್ ಮಸಾಲ ಅಂಡ್ ರೆಡಿ ಅಂಡ್ ಬೇಗ್ಲ ಬಾರಿ ಖುಷಿ ಆಯ್ತು ನಿತ್ಯ ಅಂಚ ಸೊ ಫ್ರೆಂಡ್ಸ್ ಇನ್ನಿತ ವಿಡಿಯೋ ಇಷ್ಟ ಆಡ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರ ಮದಪುಜಿ ಅಂಚೆನೆ ಏರ್ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದು ಸಬ್ಸ್ಕ್ರೈಬ್ ಮಲ್ದರ್ತಿಲೆ ಅಕ್ಲೆ ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚಿನ ನಿಕ್ಲ ಮಾತೆನ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಅಂಡ್ ಬಾಯ್.